ಸೊಲ್ಮೆಲು ಬಂದುಲೆ ಕರಿನ ಎಗ್ಗೆಡು ಮಾಲಿನಿನ ಮದ್ಮೆ ಬೊಕ್ಕ ಮಹಿಷನ ಪೊರಪುದ ಕತೆಕೇನಿಯ ಇನಿತ ತುಳು ದೇವಿ ಮಹಾತ್ಮೆದ ಕತೆಟ್ ಮಹಿಷಾಸುರನ ಸಂಹಾರದ ಕತೆಕೇನಿಗ. ಮಾಲಿನಿನ ಎರು ರೂಪದ ಮಗೆ ಮಹಿಷೆ ತನ್ನ ಪುಲ್ಲಿ ಸ್ವರ್ಗಗೆಂದು ನಾಯಿ ದುಂಬಗ್ ಸ್ವರ್ಗದ ಪಟ್ಟ ತನ್ನ ಸಂತಾನಗು ತಿಕ್ಕೊಂಡು ಉಂದು ಪಣ್ಪಿನ ಖುಷಿ ಇತ್ತಂಡಲ ದಿತಿಕ್ ಸಮಾಧಾನ ಇಜ್ಜಾಂಡು. ಮಾಮಿನ ಈ ಎತ್ತೆನು ತೆರಿಯಿನ ವಿದ್ಯುನ್ಮಾಲಿ ತನ್ನ ಕೂಟದಕ್ಲೇನು ಒಟ್ಟು ಮಲ್ತದು ಸ್ವರ್ಗದ ಮಿತ್ತು ಮುತ್ತಿಗೆ ಪಾಡಿಯೇ. ರಾತ್ರೆ ಪಗೆಲು ಯುದ್ಧ ಆಂಡು ಇಂದ್ರಾದಿ ದೇವತೆಲು ಸೋತುದು ಸ್ವರ್ಗ ಬುಡ್ದು ಬಲ್ತೆರು. ಸ್ವರ್ಗೋಡು ದೇವತೆಲು ಮಾತ್ರ ತಂದೆ ಯಕ್ಷರು ಗಂಧರ್ವ ಕಿನ್ನರೆಲ್ಲ ಇತ್ತೆರು. ದೇವೇಂದ್ರ ಯಕ್ಷರ್ನ ಅರಸೆ ಆಯಿನ ಪಿಂಗಳಾಕ್ಷನ ಸಹಾಯಕೇನಿಯೇ. ಯಕ್ಷರ ಪಂಡ ಪಕ್ಕಿದ ಲೆಕ್ಕ ರಾವು ಒಂದು ಪೋಪಿನಗಲು ಮಾಯಾರೂಪಿಲು ವಿದ್ಯುನ್ಮಾಲಿ ಪಿಂಗಳಾಕ್ಷಡ ದಂಡು ಕಾದಿಯೇ ಸೋತುದು ಪ್ರಾಣಬುಡಿಯೇ. ಸ್ವರ್ಗ ಕುಡವೊರ ದೇವತೆಲ್ನ ಪಾಲ್ಗ ಆಂಡು. ವಿದ್ಯುನ್ಮಾಲಿನ ಮರಣದ ಸುದ್ದಿ ಕೇನಿನ ಮಹಿಷೆ ಸ್ವರ್ಗನು ಸುಡು ಸುಕಾರಿ ಮಲ್ಪೆ ಪಂಡದು ದಂಡುಗ ಪಿದಡಿಯೇ. ಮಾಲಿನಿ ಮಗನು ತಡೆತದು ಉಂತಾಯೊಲು ಬ್ರಹ್ಮದೇವೆರಡ ಮರಣದಾಂತಿನ ವರದೆತ್ತೊಂದು ಬೊಕ್ಕ ಸ್ವರ್ಗಗು ಪಿದಡ್ಲ ಪಂಡದು ಪಂಡೊಲು. ಅಪ್ಪನ ಪಾತೆರ ಮದಿತದು ಮಹಿಷೆ ಕಾಡದ ತಾಧಿಪತಿಯೇ ತಪಸ್ಸುಗ ಕುಲ್ಲಿಯೇ. ಏತ್ ಕಾಲ ಕರಿಂಡಲ ಬ್ರಹ್ಮದೇವರ್ನ ದರ್ಶನ ಆಯಗ ದಿಕ್ಕಜಿ ತಪಸ್ಸು ಗೋರ ಆಂಡಲ ಬ್ರಹ್ಮದೇವರು ಬತ್ತಜೇರು. ಕಡೆಕ್ ಮಹಿಷೆ ಕೋಪುಡು ತನ್ನ ತರೆ ಕಟ್ತೊಂಡ್ರೆ ಅಟ್ಟನೆ ಮಲ್ತೆ ಅಕೇರಿಗೆ ಬ್ರಹ್ಮದೇವರೇ ಜತ್ತದು ಮಹಿಷನು ತಡೆತದು ದಾದ ಬೋಡು ಒಂದು ಕೇನಿಯರು. ಎಂಕ್ ಮರಣದಾಂತಿನ ವರ ಬೋಡು ಒಂದು ಮಹಿಷೆ ಕೇನಿಯೇ. ಮಹಿಷ ಅವು ಒಂಜಿ ಸಾಧ್ಯ ಇಜ್ಜಿ ಲೋಕೊಡು ನಾಶದಾಂತಿನ ವಸ್ತು ಇಜ್ಜಿ ಪುಟಿನಾಯಗ್ ಮರಣ ತಪ್ಪೆರೆ ಸಾಧ್ಯನೇ ಇಜ್ಜಿ ಬೆತೆದಾಲ ಕೇನ್ಲ ಅಂದು ಬ್ರಹ್ಮದೇವರು ಪನ್ಪೆರು. ಐಕ್ ಒಂತ ಯೋಚನೆ ಮಲ್ತಿನ ಮಹಿಷೆ ಅಪ್ಪೆ ಬಂಜಿಡು ಜನ್ಮಗು ಬೈದಿನ ವಾ ಪ್ರಾಣಿ ಜಾತಿಡ್ಲ ಮರಣ ಬರಂದಿನ ವರ ಕೊರ್ಲೆ ಎಂದು ಕೇನುವೆ. ಬ್ರಹ್ಮದೇವರು ತಥಾಸ್ತು ಒಂದು ಪಂಡೆರು. ಮಹಿಷೆ ಖುಷಿಯಾದು ಊರು ಸೇರಿ ಅಪ್ಪೆ ಅಜ್ಜಿಡ ವಿಷಯ ಪಂಡೆ ಸ್ವರ್ಗದ ಮಿತ್ತು ದಂಡು ಕಟ್ಟಿಯೇ. ಆ ದಂಡುಗು ವಿಷ್ಣುದೇವರೇ ಚಕ್ರಗು ಪೋಡಿದು ಕಾಡುಗುಡ್ಡೆ ಸೇರ್ದಿನ ದುರ್ಗಾಸುರೆ ಚಾಮರಾಸುರೆ ಬಿಡಾಲೆ ಶಂಕಾಸುರೆ ಬತ್ತದು ಸೇರಿಯರು. ಈ ಸರ್ತಿ ರಕ್ಕಸರ್ನ ಸೈನ್ಯ ಮಲ್ಲ ಎತ್ತುಂಡು ದೇವತೆಲೆಗ್ ಬಲಿಪೆರೆ ದಿಕ್ಕು ತೋಜಂದಿ ಲೆಕ್ಕ ಆಂಡು. ಸ್ವರ್ಗದ ಪಟ್ಟೊಡು ಕುಲ್ಲಿಯೇ ಮಹಿಷೆ ಮೂಜಿ ಲೋಕೋಗ್ಲ ತಾನೇ ಅರಸೆ ಎಂದು ಪಣ್ಪಾಯೆ. ದಿಕ್ಕು ತತ್ತಿನ ದೇವತೆಲು ಒಟ್ಟಾದು ತ್ರಿಮೂರ್ತಿಲೆಗ್ ಶರಣಾಯಿರು. ತ್ರಿಮೂರ್ತಿಲು ತನ್ಕ್ಲೇನ ಉಲಾಯಿದ ಶಕ್ತಿದ ಅಂಶೊಡು ಒಂಜಿ ಪೊಣ್ಣ ಶಕ್ತಿನು ಉಂಡು ಮಲ್ತೆರು. 1000 ಸೂರ್ಯ ದೇವರ ಪ್ರಕಾಶೊಡು ಮಿಂಚುನ ಶ್ರೀದೇವಿನ ತೂಯಿನ ದೇವತೆಲು ಅಪ್ಪೆ ಪಂಡದು ಲೆತ್ತೆರು. ಅಪ್ಪೆ ಶ್ರೀದೇವಿ ಮಹಿಷನ ಒದೆ ಮಲ್ಪುವೆ ಪಂಡದು ಅಭಯ ಕೊರಿಯಿರು. ಅಪ್ಪೆ ಶ್ರೀದೇವಿ ಸಿಂಹದ ಮಿತ್ತು ಸವಾರಿ ಮಲ್ತೊಂದು ಎಡ್ಮ ಕೈಟ್ 32 ಆಯುಧಲೇನು ಪತ್ತೊಂದು ಮಹಿಷಾಸುರನ ತರೆ ಕಟ್ಪೆರೆ ಆಯನ ಊರುಗು ಬತ್ತೆರು. ದೇವಿನ ಅವತಾರದ ಸುದ್ದಿ ಮಹಿಷಗ್ ತಿಕ್ಕಂಡು ಪೊಣ್ಣೊಂದು ಸಸಾರ ಮಲ್ತೆ ಆಂಕಾರೊಡು ದೇವಿನ ಮಿತ್ತು ದಾಳಿ ಮಲ್ತೆ. ಅಪ್ಪೆ ರೌದ್ರೊಡು ಮಹಿಷನ ಜುಟ್ಟು ಪತದು ತರ ಕಟ್ತೆರು. ದೇವತೆಲು ಪೂತ ಬರ್ಸ ಬರ್ಪಾಯರು. ಅಪ್ಪೆ ದೇವತೆಲಿಗ್ ಅಭಯ ಕೊರಿಯರು. ಹಿಮಾಲಯದ ಕದಂಬವನಟು ಮಾಯಾರೂಪೊಡು ಉಪ್ಪುವೆ ನನ್ನ ದುಂಬಗಲ ರಕ್ಕಸೆರ್ನ ಸಂಹಾರ ಆವೆರೆ ಉಂಡು ಕಾಲ ಬನ್ನಗ ಎನ್ನ ಕಾರ್ಣಿಕ ತೋಜಾವೆ ಪಂಡದು ಮಾಯ ಆಪೆರು. ಬಂದುಲೆ ಮಹಿಷನ ವದೆತ ಕತೆಕೇನಿಯರತೆ ನನ್ನ ದುಂಬುಗು ಶುಂಭ ನಿಶಂಬೆರು ರಕ್ತ ಬೀಜಾಸುರೆ ಚಂಡಮುಂಡೆರ್ನ ವದ ಏಂಚಾಂಡು ಪಂಡದು ತೆರಿಯೊನುಗ ಸೊಲ್ಮೆಲು ಬಂದುಲೆ.